ದೊಡ್ಡ ಬರ್ಪಿ ಅಲ್ಲ ಹಾಯ್ ಮಾತಿರಿಗ್ಲ ಎಂಚೊಲ್ಲರು ಇನ್ನಿತ್ತ ವಿಡಿಯೋ ಕಾಣೆನೆ ಸ್ಟಾರ್ಟ್ ಮಲ್ತು ಒಂದುಲ್ಲ ಎಂಕುಲು ಅಜ್ಜಿಲ್ಲಪ್ಪು ಒಂದುಲ್ಲ ಅಂಚ ಅವಳು ಕೆಲವು ದೇವಸ್ಥಾನ ಪೂರ ಪೋರೆಂಡು ಅಂಚ ತೋಜಾವೆ ಓಲ್ ಮಾತ ಪೋಪೆ ಬಂದು ಅಪ್ಪ ರಿಕ್ಷಾ ದಿಗ್ತಂದು ಹತ್ತದ ಅವಳು ರಿಕ್ಷಾ ದಿಗ್ರ ರಿಕ್ಷಾ ಹಿಡ್ಪೋಯವ ಅದೇ ಕಾವೂರು ಉಂಟ ರಿಕ್ಷಾ ಹಿಡ್ಪೋಯ್ ಕಾವೂರ್ಡು ಬಸ್ ಹತ್ತಗ ಮನಿನೆಲ್ಲ ಗತ್ತು ನಮ್ಮ ಹೊರಪಡಿ ದೊಡ್ಡನಿಲ್ಲ ಅಜ್ಜಿಲ್ಲಾಗ ಅಮ್ಮಲವರೊಂದುಲ್ಲ ಎಂಕಲ್ನೊಟ್ಟಿಗೆ ಅಂಚ ಎಂಕುಲು ಕಾವೂರು ಮುಟ್ಟ ರಿಕ್ಷಾಡ್ ಬತ್ತ ಇತ್ತೆ ಬಸ್ಸಕ್ಕೆ ಕಾತು ಒಂದಿಲ್ಲ ಇನ್ನೀಗ ಒಲಿ ಬಿಟ್ಟಿನ ಬಸ್ ಬರೋ ಒಂದಿಜ್ಜಿ ಅಂಚ ವೆಯ್ಟ್ ಮಾಡ್ತೋ ಒಂದಿಲ್ಲ ಬಸ್ಸಕ್ಕೆ ರಶ್ ಇರ್ತಿಲ್ಲ ಕಾಲೇಜ್ ಸ್ಕೂಲು ಇಲ್ಲಾಕ್ ಪೋಪಿನ ಹಿಡಿದು ಬೆಂಕುಲು ಊರ್ದ ದೇವಸ್ಥಾನಕ್ಕೆ ಒಂದಿಲ್ಲ ನಮ್ಮ ಊರ್ದ ಒಂಜಿ ದೇವಸ್ಥಾನ ಉಂಡು ಅಡೆಗೆ ಪೋಂದಿಲ್ಲ ಅಡೆಗೆ ಪೋದು ಬೊಕ್ಕ ಎಂಕುಲು ಇಲ್ಲಾಕ್ ಪೋಪಿನಿ ಬೈಲ ಒಂದು ಕಾಪುಜ ಬರ ಹೊರಪಡೆ ಈಶ್ವರ ದೇವಸ್ಥಾನ ದೇವಸ್ಥಾನ ಗುಡ್ಡದ ಮಿತ್ತುಡುಂಡು ಅಂಚ ಅಲ್ಪ ಉಂತೊಂದು ತೂನಗ ಒಂಜಿ ಬಾರಿ ಶೋಕ ಉಂಡು ದುಂಬು ಸೋಮವಾರ ಡೈಲಿ ಬರೋ ಒಂದಿತ್ತ ದೇವಸ್ಥಾನಗ ಅವಳು ಬತ್ತದ ಇಂಚ ಕುಲ್ಲರೆಗ್ ಪೂರ ಬಾರಿ ಲಾಯ್ಕ ಗಾಳಿ ಮಿತ್ತಡುಂಡು ದೇವಸ್ಥಾನ ಪೂರ ತೋಜುಂಡು ನಮ್ಮ ಇಡೀ ಊರು ಪೂರ ತೋಜುಂಡು ಅವಳು ಒಂದು ತೂನಾಗ ಎಂಕುಲು ಮಸ್ತ್ ಪೊರ್ತುಂತುಜ್ಜ ಬೇಗನೆ ಪೋಯದೆ ಪಂಡ ರಿಕ್ಷಾದಾರು ವೆಯ್ಟ್ ಮಲ್ತೊಂದಿತ್ತೆರ್ ಎಂಕ್ಲೆಗ್ ಕೂಡ ಇಲ್ಲಾಕ್ ಬರೋಂತೆ ದೂರ ಇತ್ತಂಡು ಅಂಚ ಬೇಗನೆ ಪೋಯಿನಿ.
ಇತ್ತೆ ಇಲ್ಲ ಪೋವೊಂದುಲ್ಲ ಎಂಕುಲು ಎಂಕುಲು ಇಲ್ಲಗ್ ಬತ್ತ ದೇವಸ್ಥಾನಗೂ ಪೋದು ಬತ್ತೀನಿ ಇಲ್ಲಗ್ ಆಚ ಒಂದು ಏರ್ನ ಇಲ್ಲಿ ಒಯ್ ಎನ್ನ ದೊಡ್ಡ ನಿಕ್ಕದ ಅವಡು ಎನ್ನ ದೊಡ್ಡ ನಿಕ್ಕದ ಅವಡು ನಿಕ್ಕಜ್ಜಿಯ ಪಿಜ್ಜಿ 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 ಬನ್ನೆ ಎನ್ನ ದೊಡ್ಡ ದೊಡ್ಡ ಮಕ್ಕಳು ಬಲ ಪೋಯ ಅವ್ರು ಪೋದರ್ಕ ಅವಳು ಪಿಕಾಕ್ ಕೊಂಚುಂಡು ಡ್ಯಾನ್ಸ್ ಮಲ್ತೋಂದು ದೂರ ಹೊಡಿತಂಡು ಝೂಮ್ ಮಲ್ತಂಡು ಕ್ಲಿಯರ್ ಆಗ್ತವೆ ಇಜ್ಜಿ ಅಂಚ ಡ್ಯಾನ್ಸ್ ಮಲ್ಪುನ ತೂನ ಖುಷಿ ಅಂಡ ಈಗ ವೀಡಿಯೋ ಹೇಳ್ತೀನಿ ಒಂದು ನಮ್ಮ ಇಲ್ಲ ಎದುರುಡು ದೊಡ್ಡ ದಿನ ಇಲ್ಲ ಅಂಚಡೆಗೆ ಪೋವೊಂದುಲ್ಲ ನಾ ಇದಲ್ಲ ಎಂಕುಲು ಮತ್ತೊಂದು 20 ದಿನ ಅಂಡು ದೂರಲ್ಲ ಜಿಡಿಗೆ ಎತ್ತಿ ದಾಲ್ ಅಲ್ಪುಜಿ ನಾಯಿ ಬಲಗೆ ನಾಯಿ ದಾಲ ಬಂದು ದಾಲ್ ಅಲ್ಪುಜಿ ಅವು ನೈಜೀರಿಯಾ ಎಂಗ್ಲು ಕುಡಂಜಿ ದೇವಸ್ಥಾನ ಪೋವೊಂದುಲ್ಲ ಮಧ್ಯಾಹ್ನದ ಪೂಜೆಗೆ ಪೋವೊಂದುಲ್ಲ ದೇವಸ್ಥಾನಗೂ ಮುಣ್ಕೂರಿಗೂ ಇಲ್ಲ
ಬಲ ದೊಡ್ಡ ಬರ್ಪಿ ಅಲ್ಲ ದೇವಸ್ಥಾನದ ಉಲಾಯಿ ವಿಡಿಯೋ ಮಲ್ಪರಿಜ್ಜಿ ಅಂಚಾನು ದೇವಸ್ಥಾನದ ಉಲಾಯಿ ವಿಡಿಯೋ ಮಲ್ತಿಜ್ಜಿ ಪಿದೈಡ್ ಮಾತ್ರ ಮಲ್ತೀನಿ ಬಸ್ಸಿಗೆ ಬತ್ತೊಡ್ತು ಬಸ್ ಇತ್ತೆ ಮುಲ್ತೆಂಕುಲು ಕಟೀಲು ದೇವಸ್ಥಾನಕ್ಕೆ ಪೋಂದುಲ್ಲ ಕಟೀಲಿಗೆ ಪೋರೆ ಬಸ್ಸಕ್ಕೆ ಕಾತೋಂದುಲ್ಲ ಬಸ್ ಬತ್ತನ್ waiting bus technology ಬರ್ತಾ ಬರೋದು ಹಾಯ್ ಒಲಾಯ್ ಎಂತ పూజ అల్పరణ ఉంటుంది రెండు అయిపోలే ఓకే Antia. Nasıl? ಗಾಡಿ ಇನ್ನು ವೈಟ್ ಕಲರ್ ಬ್ಯಾಗ್ ಅಲ್ಲ ನಡುಕು ಮುಲ್ಪಿ ಸಾರು ಪಡುವಿರು रेड करला पाडियाना रेड कर जब हंगिदेर मित हाँ याव याव
ಕಟ್ಟಿಲು ಹಿಡ್ದು ಬತ್ತ ಇತ್ತೆ ಬಪ್ಪನ ಅಡುಗು ಪೋರೆಲ್ಲ ಉಂಡು ಅಂಚನೆ ಬೊಕ್ಕ ತಿಬರ್ಗ್ ಪೋರೆಲ್ಲ ಉಂಡು ಸುರುಕೆಂಕುಲು ತಿಬರ್ಗ್ ಪೋಯಿಂದು ತಿಬರ್ಗ್ ಪೋದು ಬೊಕ್ಕ ಬಪ್ಪನ ಅಡುಗು ಪೋಪಿನ ಪಂದು ಅಂಚ ಇತ್ತೆಂಕುಲು ತಿಬರ್ಗ್ ಬತ್ತ ಓ ಹೋಗು ಇಲ್ಲ ಅವು ತೀರ್ಥ ಅಲ್ತಾನೆ ಕೊಡ್ತೀವಿ ತಿಬರ್ಗ್ ಬತ್ತ ಇಂಕು ಓವು ಐಟ್ ನೀರು ತಿಪ್ಪು ಇಂಚು ಬಲಗಿ ನಿಕ್ಕಿತ್ತು ಕೊರಪೆ ಬರ್ಪನಿಂಚೆ ಮೂಲತ್ತಿ ನೆಟ್ಟು